ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ ಪಂದು ಇನ್ನೊಂದುಲ್ಲ. ಸೊ ಯಾನಿ ಒಂಚಿ ಮದ್ಮೆಗೆ ಬಿದರ್ದೆ. ಸೊ ಲೇಟ್ ಆಂಡ್ ಹೆಂಗೆ ಕ್ಲಾಕ್ ಸ್ಟಾರ್ಟ್ ಮಲ್ಪರ ಆಯ್ಜಿ. ಸೊ ಇತ್ತ ಪೋದು ಮದ್ಮೆಗೆ ಪೂರ ಅಟೆಂಡ್ ಆದ ಬೊಕ್ಕನಿಗ್ಲಿಗೆ ಲಾಗ್ನ ಕಂಟಿನ್ಯೂ ಮಲ್ಪೆ. ಬಾಯ್. ಸೊ ವಾಯ್ ಬೊಕ್ಕ ಯಾನು ಮದ್ಮೆಗೆ ಪೋಯೆ. ಒಂದು ಮದ್ಮೆ ಬತ್ತದು ಹಿರಿಯಡ್ಕದ ಮಾಧವ ಮಂಗಲಡಿತ್ತಿನ ಮಾಧವ ಸಭಾಭವನ ಒಂಜಿ ಪದ್ರಾಡರೆಕ್ ಒಂಜಿ ಇನ್ವೈಟ್ ಮಂತಿತ್ತೇರು. ಸೊ ಅಂಚಾದ್ ಯಾನ್ ಇಲ್ಲಾರ್ದು ಒಂಚೂರು ಬೇಗ ಪಿದಡಿಯೆ ಒಂಜಿ 11 ಪಿದಡಿಯೆ ದಾಯೆ ಪಂಡ ಇನಾಂಡಲ ಕೊರೊಡತ. ಸೊ ಅಂಚಾದ್ ವೆಲ್ ವಿಶರ್ ಪನ್ ಬೊಕ್ಕ ಕುರೊಡೆ ಆಪುಂಡು. ಅಂಚಾದ್ ಒಂಜಿ ಗಿಫ್ಟ್ ಗೆತೊಂಗ ಪಂದ್ ಗೆತೊಂಡೆ. ರಾಧಾಕೃಷ್ಣನ ಒಂಜಿ ಗಿಫ್ಟ್ ಕೊರಿಯನ ಮಲ್ಲ ಫ್ರೇಮ್ ಅವ ಬೊಕ್ಕ ಮಸ್ತ್ ಬಣ್ಣ ಮಸ್ತ್ ಜನ ಇತ್ತೇರು. ರಡ್ಡ್ ಜೋಡಿದ ಮದ್ಮೆ ಅಂಚಾದ್ ಅರ್ನ ಬ್ರದರ್ನ ಮುಖ ಅರ್ನ ಇಂಕಲ ಕಂಪೆಂದರ್ ಅಂಚಾದ್ ಓಡಾಂಡ್ ಸುಮಾರು ಸಾರಿ ಫೋನ್ ಮಂತ್ ಪಂಡೇರು. ಅರ್ನ ಅಮ್ಮಲ ಫೋನ್ ಮಂತ್ ಪಂಡೇರು ಅಂಚಾದ್ ಪೋಯೆ. ಸೊ ಸಿಂಗರ್ ಪೂರ ಬತ್ತಿತ್ತೇರು. ನೆಕ್ಸ್ಟ್ ಸೀದಾ ವನಸಗೆ ಪೋಯೆ. ವನಸಗೆ ಪೋದು ಅಲ್ಪ ಸೇಮಿಗೆ ದಡ್ಡೆ ಅಂಚನೆ ಗ್ರೇವಿ, ನೆಕ್ಸ್ಟ್ ರೌಂಡ್ಗ್ ಬಿರಿಯಾನಿ, ಚಿಕನ್ ಗ್ರೇವಿ ಕೂಡ ಅವಾಯ್ ಬೊಕ್ಕ ನುಪ್ಪು ಸಾರು, ಪಾಯಸ, ಐಸ್ ಕ್ರೀಮ್ ಮತ್ತು ಇತ್ತೆಂಡು. ಸೊ ಪೂರ ಜನ ಅಲ್ಲಿ ಎಂತೂ ಬೇಗ ಮಂತಿತ್ತೇನ. ಸೊ ಅವಾಯ್ ಬೊಕ್ಕ ಸೀದಾ ಇಲ್ಲಾಗ ಬತ್ತೆ ಮದ್ಮೆ ಪೂರ ಪೋದ್ ಬತ್ತೆ ಇಲ್ಲ ಬತ್ತದು ಒಂಚೂರು ಜೆಸೊಂಡೆ. ಸೊ ನಮ್ಮನಿಲ್ಲ ಇಲ್ಲಾಗಿ ಇನ್ನು ಒಂಚಿ ಗೆಸ್ಟ್ ಬೈದೇರು ಏರ್ ಪಂತೋಚ್ಪಾಗ. ಸೊ ನಮ್ಮನಿಲ್ಲದ ಗೆಸ್ಟ್ ಉಂದೇ ನಮ್ಮನಿಲ್ಲಾಡಿತ್ತನೇ ಯಾವುಜಿ ಪಂದ ಇತ್ತ ಮೂಲವಲು ಇತ್ತಿನ ಓಲ ಪಾಪೆ ನನಗೆ ಐಕ್ ಪಸ ಬೈದೇರು. ಸೇಮ್ ಸೋಕೇಶಿರ್ ದೀಪು ನಂಗೆ ಒಮ್ಮೆ ಲೆಕ್ಕನುಂಡು ಮನಿ ಪೂಜಿ ಅತ್ತೆ ಅತ್ತೆಮ್ಮ ಟಿಕೆ ಎರೆಗ ಅಂಡ ಬೋರ್ಡ ಅಂಡ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಅಂದ ಪನ್ಪುಜ ನಮಕ್ ಬೋರ್ಡು ಸಿತ್ತೆ ಮೀಪವಿರ್ಗೆ ಮಸ್ತ್ ಕ್ಲೀನ್ ಉಂಡು. ಒಂಜಿ ಚೂರು ನುಂಗಿಜ್ಜಿ ಅಂಡಲ ಐಕ್ ಉಲಾಯಿ ಬೋಡು ಉಲಾಯೇ ಅವಡು ಐಕೋಸ್ಕರ ನಮ್ಮ ಮೀಪಾಗ ಅಂದ್ ಪಿದೆ ಆಪುಜಿ ಪಿದೆ ಹಾಲು ಬಿಡ್ಪುಜೋಲು ಮುಳ್ಳುಲ್ಲ ತರ್ತಿ ಮೋಲ್ ಬಿಡ್ಪುಜೋಲು ಅಲ್ಲಿಗೆ ನಂಜಿ ಹಾಕು ದಾದಾ ಪಳ್ಳತ್ತಾರೆ ಪೇನಟ್ಟು ನೀರಿಗ ಪುಟಕಿ ತಕ್ಕಿ ಪೆಶ್ ಮಪ್ಪಗ ನೀರಿನ ಸರಿ. ಅಯ್ಯೋ ಅತ್ತು ದಾದ ಜೋ ಬಾಬು ಜೋ ಜೋಜು ಮಂಪಲೆ ಜೋಜು ಮಂಪರೆ ಮೀ ಬರೋಣ ಜೋಜು ಮಂಪೊಚ್ಚೆ ಮತ್ ನಿಗುಲ್ ತೂಪಿ ನಗುಲ್ ಪೂರ ಎನ್ನ ಬಾಬುಗೆ ದೃಷ್ಟಿ ಪಾಡುವಾರು ಗೊತ್ತುಂಡು ಎಲ್ಲ ದೃಷ್ಟಿ ಪಾಡೋಚ್ಚಿ ಬಚ್ಚುಂಡು ಬಕ್ಕಾವು ಗೊತ್ತಂಡೆ ಇರ್ಬೋಡು ಗಜಪ ಇರ್ಬೋಡು ಇಂಕ ಅವು ಬತ್ತಂದಲ್ಲ ಇರ್ಬೋಡು ಅವೇ ಇದೆಂದು ದೂರ ಮಂಪುಜಿ ಇದೆನ್ನ ಫ್ರೆಂಡ್ ಅತ್ತ ದುಂಬುದ ಫ್ರೆಂಡ್ ಕೂಚಿಪ್ಪಳೆ ಸೋನ್ ಬಲೆ ಅಲ್ಲ ಮೋಲ್ಲ ರಿಯಾಕ್ಷನ್ ತುಲಿ ಬಲೆ ಇರಿ ನಮ್ಮಿ ಬಾಗ ಬಲೆ ಭಾರಿ ಅಲ್ಲಿಗ್ ಅತ್ತ ಸೋನು ತೂಪುನ ಭಾರಿ ಅಲ್ಲಿಗ್ ಉನ್ಮಲ್ ಪರತ ನಿಗುಲ್ ಪುರ ಸೋನು ನ ಮೈಂಡ್ ವೈಸ್ ಭಾರಿ ಮೋಕೆ ಮಲ್ಪುವರ ಒಂಜಿರಡು ದಿನ ಅತ್ತ ಸೋನು ಒಂಜಿರಡು ದಿನ ಮೋಕೆ ಮಲ್ಪುವರ ಬೊಕ್ಕೆ ನಿಗ್ಲಿಕ್ಕೆ ಆನೆ ಬೋಡತ್ತ ಸೋನ್ನ ಮೈಂಡ್ ವೈಸ್ ಅಪ್ಪು ಚಳಿ ಅಪ್ಪುಣ ಈಗ ಪಕ್ಕ ಉಚ್ಚಿಲ್ಲ ಅವ ಬ್ಯೂಟಿ ಬೆಂಕಿ ಐತಿ ಬನ್ನಿ ಪದ್ಯ ಬನ್ನಿ ಬ್ಯೂಟಿ ಬೆಂಕಿ ಐತಿ ದುಃಖ ತಂಪೆ ಐತಿ ಕಾಕಕ್ಕೆ ಕಾಯೋದಮ್ಮ ಕೈತೆ ಅಪ್ಪ ಕೊನೆಗೆ ಅಪರಡ ಕೊನೆ ನಾಯ ಇವಂಜಿ ನಾಯ ತಾಳ ರಿಯಾಕ್ಷನ್ ಮಲ್ಪುಜ
ಅಯ್ಯೋ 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 ಬೆಚ್ಚ ನೀರು ಪಡಿತಾನೆ ಅಂತ ಅಂಡಲ್ಲ ಬೆಚ್ಚಂಡಿ ಯಾಕೆ ನಮ್ಮನೆ ಬೇಬಿ ಕ್ಲೀನ್ ಅತ್ತ ಯಾನ್ ಎಕ್ಕಡೆ ಪನ್ಲೆಕ ಕಮೆಂಟ್ ಮಲ್ಪಲೆ ಬೇಗ ಬೇಗ ನಮ್ಮನೆ ಬೇಬಿ ಏನ ಪಿದಾರ್ ದೀಪುನೊಂದು ಪುದರ್ ಏನೋ ದೀಪುನೊಂದು ಬೇಗ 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 ಕಮೆಂಟ್ ಮಲ್ಪಲೆ ಏರ್ನ ಕಮೆಂಟ್ ಎಡ್ಡೆಂಡು ತುಕ ಏರ್ನ ಕಮೆಂಟ್ ಸೆಲೆಕ್ಟ್ ಆಪ್ನು ಪಂದ್ಯಾನು ನೆಕ್ಸ್ಟು ಬ್ಲಾಗಡ್ ಪನ್ಪೆ ಸೊ ನೆಕ್ಸ್ಟ್ ಬ್ಲಾಗಡ್ ಪನೋಡಂದಾಂಡ ನಿಕ್ಕುಲು ಬೇಗ ಬೇಗ ಕಮೆಂಟ್ ಮಲ್ಪುಡು ಸೊ ಕಾಲ್ನ ಜೋಕುಲು ಮಾತ ಚಾಚಿ ಮಂದ ಅವೇನಕ್ಕೆ ನುಪ್ಪು ಮಾತ ಅಲ್ಪ ಬೂರ್ ಪದ ನೀಕ್ ತಟ್ಟೆಡ್ ಪಾಡ್ನೆ ಅಂದತ್ತ ತಿನ್ರಿಗ ಏನಕ್ಕೆ ಅವ್ಲು ಬೂರ್ ಪದ ಬಾಬು ನಕ್ಲೆಗ ಇದೇಂಗೆ ಮೋಕೆ ಮಂಪು ಜಿಂದೆ ಯಾ ಮೋಕೆ ಮಂಪಿರಿಗ ಇರೆನ್ನ ಬಾಬುತ್ತೆ ಅವೀನ ಫೋಟೋ ಶೂಟ್ ಕೊಲ್ದಿನೀರ ಅಂದೆ ತೂಲೆ ಒಂಜಿ ಕನಿಕರಿಜ್ಜಿ ಪಾಪ ಪಕ್ಕ ದೆಕ್ಕಲೆ ಪಾಪ ನಡ್ಗೊಂದುಂಡು ಅಯ್ಯೋ ಬರ್ಜೆ ಅಂಚಿತ್ನ ಬೊಕೊಂಜಿ ಅಂಚಿತ್ನ ಮಂಚಲ್ಲಿ ಪುಂಡೇ ಅವು ಬೋರ್ಡ್ ಮಾ ಒಂಚೂರು ದೊಂಬುಡ್ದಿಲ್ಲ ಫ್ರಿಜ್ ಅಂದು ಅವಕ್ಕೆ ಲವ್ವೇ ಕ್ಲೀನ್ ಮಾಡ್ತೊಂಬಿಡು ಕಿವಿ ಚೂರು ಚಳಿ ಕಮ್ಮಿ ಅನ್ಕೊಂಡು ನೀನೇನೆ ಟೈಟ್ ಸಾ ನಿಕ್ಕೊಂತಾರ ಈನಾಪುಂಡು ಸುಮಾ ನಿನ್ನ ಗರ್ವಂಡ ನಿಕ್ಕೊಂಡು ಎಂದ ತುಚ್ಪೋಚಿ ಓಕೆ ಯಾವ್ದವು ಪಾಪ ಅವಳ ಬಾಬತ ಪಾಪ ಓಲೆ ನಿನ್ನ ಲೆಕ್ಕ ಪಾಪ ಓಲೆ ಬುಟ್ಟಿರ್ಗೆ ಏನು ಬಸತ್ತಿಂದ ಅದಂದಿತ್ತೆ ಐಕ ಆತ ಗರ್ವ ಮಂತ ನೋಡೋದುಂಡ ಅಗತ್ಯ ಉಂಡ ನಿನ್ನ ನೋಕಿ ಮಲ್ಪುಜ ಮಲ್ಪದ ಬಗ್ಗೆ ಗರ್ವ ಮಂತನ ಅದ ಕದ ಪೂಜ ಏನನ್ನ ಮಗ ಹೆಲ್ಪ್ ಮಾಡ್ತಿ ಬಾಂತಿ ಬೋಯ್ ಏನು ಸರಿ ಬಂದ್ಪು ನೀಕ ಹೆಂಗೆ ಬರ್ಚಿ ಪೋ ಸೋನಾ ಹೆಂಗಿ ಬರ್ಚಿ morning friends, welcome back to my channel. Good morning. मेरना सुपतिगे तुले फैन मत अपन चल्ली अपुंडी एक ननला हाँ ಸೊ ಕಾಯಿಸಿದ ಟೈಮ್ ಬತ್ತಿದ್ದು 5 ಗಂಟೆ ಅಂಡು ಮಕ್ಕಳು ದೂರ ಬಿದ್ದಾಡ್ದಿರು ಗೊತ್ತುಂಡ ಮೂಲೆ ಇಲ್ಲೇರು ಪೋತಿದ್ದಾರೆ ಹಂಚಿ ಪೋಡಿತ್ತಂಡು ಅವಳು ಹಂಚಿ ದುಮ್ಮಗ ಜಾಸ್ತಿ ಇತ್ತು ನೀ ಪುಡ್ಸೋತಾಂಡು ನನಗುಲೆ ಟೈಮ್ ಏತಾಂಡು 5 ಗಂಟೆ ಅಂಡು ಇತ್ತ ಕನಕ್ ಮಂತೊಂದುಲ್ಲೇರು ಪುಡ್ಸೋತಿಜ್ಜಿ ಪಾಪ ಕನಕ್ ಚೂರ್ಲೆ ಇಜ್ಜೈಕಿ ಕನಕ್ ಪಸೋಪವರೆ ನಮ್ಮ 3 ಜನ ಬೈದ ಅಡ್ಡ ಈಗ ಕಣಕ್ ತರ್ಲಿಕ್ಕೆ ಹೋಯ್ ನಮ್ಮ ಇಲ್ಲಾಡ್ ಪೂರ ಜನ ನೀನು ತಾತ ನಮಗೆ ಕಾಂಡಿರ್ದು ಪುಡ್ಸೋತಿಜ್ಜಿ ಹೆಂಗೆ ಮದ್ವೆ ಪವರ್ ಇತ್ತಂಡು ಅದಕ್ಕೆ ತಿಕ್ಕರ್ ಇತ್ತಂಡು ఒక వాళ్ళకి మొబైల్ తోరితుందిగా అయితే నమ్మిత ఈయన రెక్కిదొడుందిಲ್ಲ చిన్న మామి నేర్పి రైతు బిడ్డని చినియే బిడ్డది ವಿಜಯ್ ಆಯ್ನ ಬರ್ಡೇ ಗಿಫ್ಟ್ ಕೊಡ್ತೇನೆ ಆಯ್ನ ಕೊಡ್ತೈತುಕ ನನ್ನ ಬರ್ಡೇ ನವೆಂಬರ್ 10 ಗಾತ ನಿಗ್ಲಿ ಗೊತ್ತುಂಡತ ಇತ್ತೆ ಗಿಫ್ಟ್ ಕೊಡೋದು ಇಲ್ಲೇ ಪಾಪ ಆಯ್ ಪುರ್ಸೋತಿಜ್ ತದ್ದನ್ ಕಪ್ಪು ಕೊಡ್ತೆ ಸೋಕಂಡ ಸರ್ಪ್ರೈಸ್ ಎನ್ನಲ್ಲ ಸೋಕ್ತುಜನ ತಿರ್ಗೆಂಚಿ ಇಂಚಿ ಎನ್ನಲ್ಲ ಆಯ್ನಲ್ಲ ಫೋಟೋ ನಮ್ಮ ಡಿಗ್ರಿ ಪೋನಾಗ ದಿತ್ತಿನ ಫೋಟೋ ಶೋಕಂಡ ಸೊ ಬೊಕ್ಕೊಂದು ಸರ್ಪ್ರೈಸ್ ಉಂಡು ತೆಲ್ತಂದು ಸಾಕಪ್ಪಿಡ್ಲಿ ತೆಲ್ಪಡ್ಚಿ ಎಲ್ಲ ಶೋಕಂಡ ನಾನು ಡೈಲಿ ನಿಟ್ಟೆ ಬರ್ಪೆ ಬಂದ್ ಮಾಡಿದೆ ಅವು ಯಾರು ತೆಗ್ದದ್ದು
ಯಾರು ತೆಗ್ದದ್ದು ದೀರು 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 ಹಾ ದೀರು ನಾನು ದೀರುಗೆ ಅವತ್ತು ಹೋದೆ ಮನೆಗೆ ಯಾವ ದೀಪೋತ್ಸವ ಆಗಿತ್ತಲ್ಲ ಬೇಡ ಬೇಡ ಮತ್ತೆ ಕೇಳಿದೆ ನೇತ್ರ ಉಂಟ ಕೇಳಿದೆ ಹೌದಂತ ಹೇಳ ಡಾಕ್ಯುಮೆಂಟ್ ಎಲ್ಲ ಸೆಂಡ್ ಮಾಡಿದ್ದೆ ಅದು ಶುಕ್ರವಾರ ಆಗ್ತಾ ಇತ್ತು ಮತ್ತೆ ಸ್ವಲ್ಪ ಲೇಟ್ ಆಯ್ತು ಇವತ್ತಾಯ್ತು ಕಬಟ್ಟಿಡು ಪೂಜೆ ಮಾಡ್ತೀವಿ ಥ್ಯಾಂಕ್ ಯು ವಿಜಯ್ ಅವತ್ತು ಕಬಾಬ್ ಒಂದಿನ ಮುಜಿನೇ ರೌಂಡು ಒಂದು ಗಿಲ ಆಯ್ತು ತಗೊಂಡು ಇಲ್ಲ ಫಸ್ಟ್ ಪೇಮೆಂಟೇ ಕಟ್ಟಿಲ್ಲ ಇನ್ನು ರೆಡಿ ಮಾಡಿಡು ನಮ್ಮ ಬಾಸ್ ಇದ್ದಾರಲ್ಲ ರೆಡಿ ಮಾಡ್ತಾರೆ ನಮ್ಗೆ ಯೋಚನೆ ಇಲ್ಲ. ಬಂತಲ್ಲ ಮೊನ್ನೆ ರೆಡಿ ಆಗಿ ನಮ್ಮ ಬಾಸ್ ಇದ್ದಾರಲ್ಲ ರೆಡಿ ಮಾಡ್ತಾರೆ EMI-ಗೆಲ್ಲ ನಮ್ದು ಯೋಚನೆನೇ ಇಲ್ಲ ನಮಗೆ ಸರ್ ಅಕೌಂಟಲ್ಲಿ ₹1 ಅಲ್ಲಿ ನೋಡಿ ತೋರಿಸಿ ಅಕೌಂಟಲ್ಲಿ ₹1 ಉಂಟಂತೆ ನೋಡಿ ₹1 ಬರುತ್ತಾ ತೋರ್ಸು. ನೋಡು ನಾಚಿಕೆಗಲ್ಲ ನಿಮ್ಮ ಮುಸ್ರಿಗೆಲ್ಲ ₹1 ಕೊಡೋಕೆ ಅದು ಗೊತ್ತು ಗಣಪತಿ ಘನತೆ Yes. ಉಕ್ಕೋ ಎಲ್ಲಿಗೆ ಹೇಳೋದು ನೀನು ಬೆಳಿಗ್ಗೆ ಹೋದ್ರೆ ಈಗ ಇನ್ನು ಮನೆಗೆ ಹೋಗಿ ಎಲ್ಲ ಬಿಟ್ರು ಇವಳೊಂದು ಬಾಕಿ ಮೆಲ್ಲ ಮಾರೆ ಹಂಗಾಗಿದ್ದು ಅದರಿಂದ ಬಾರ ಇದ್ದಿಲ್ಲ ನೀನು ಅದಕ್ಕೆ ಹೋದ್ ಮಾತ್ರ ಹೋದ್ ಮಾತ್ರ ಇದು ಸಂತೆಯಲ್ಲಿ ಚಿಕ್ಕ ಸೊ ಗೈಸ್ ಈ ವ್ಲಾಗ್ నేను ఇడికి ఎండ్ మల్తుందుల్ల నీకు ఇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ನೆಕ್ಸ್ಟ್ ಒಂದು ಹೊಸ ವ್ಲಾಗ್ ದೊಡ್ಡ ನಿಗಲ್ಲ ದೊಡ್ಡ ತಿಕ್ಕು ಅಡಮುಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್